ನಮಸ್ತೆ ಗೈಸ್, ಉಡಲ್ ಸೊಲ್ಮೆಲು. ಇನಿ ಬಾರಿ ಬರ್ಸ, ಕಾಂಡಿನೇ ಬರ್ಸ. ಅಂಚ ಬಾಲ್ಯಗ್ ಪೋಲಿಯೋ ಡ್ರಾಪ್ಸ್ ಪಾಡಲ ಉಂಡು. ಅಂಚ ಆಯಗ್ ರೈನ್ ಕೋಟ್ ಇಜ್ಜಿ, ಎಂಕ್ಲೆನ ರೈನ್ ಕೋಟ್ ಉಂಡು ಇರುವೆರೆಗ್. ಅಂಚ ಇನಿ ರೈನ್ ಕೋಟ್ ದೆತೊನೊಡಾತೆ. ಆಯನ ಸೈಜ್ ತಿಕ್ಕುನಿಜ್ಜ ಗೊತ್ತುಜ್ಜಿ, ತೂವೊಡು. ನನ ಪೇಟೆ ಪೋದು ಡ್ರಾಪ್ಸ್ ಪಾಡೊಂದು ಬತ್ತುದು ಕಾರ್ಲ ಮುಟ್ಟ ಪಾಡುಂಡು. ಅಂಚ ಆಯನ ತೊಜಪ ಇಂಚ ರೆಡಿ ಆತಿ ಚರಿತ್. ಇತ್ತಿನ ಈ ಕಲರ್ದ ಡ್ರೆಸ್, ಅಲ್ಲೊಂದು ಒಂಜಿ ಕೊಡೆ. ಕೊಡೆ ಕೊನಪುಜಿ, ಗಾಡಿ ಕುಲ್ಲುನಗ ಆಪುಜಿ. ಫಾಸ್ಟ್ ಪೋನ ಗಾಳಿ ಕೊಡೆ ಪೂರ ಓಲೋಲು ಪೋಪುನ ತಂಚದು. ಒಂದು ಅಂಗಿ ಎಂಚ ಉಂಡು ಒಂದು ಕಮೆಂಟ್ ತೆರಿಪರೆ. ಚರಿತನ ಅಂಗಿ ಆಗಿನಿ. ರೈನ್ ಕೋಟ್ ದೆತೊನೊಡು ಚರಿತ್ಗೆ. ರೈನ್ ಕೋಟ್ ಆವಡಿಗೆ ಎಂಕ್ಲ ರೈನ್ ಕೋಟ್ ದೆಪ್ಪುನಗ ಆಯಕ್ಲ ರೈನ್ ಕೋಟ್ ಏನು ಓಲ್ಡ್ ಏನದಿಲ್ಲ. ಅಂಚ ಗಾಡಿ ಪೋನಾಗ ಬೋಡಪ್ಪ ಕೊಡೆ ಬತ್ತೊಂದು ಪಾರಲ ಆಪುಜಿ. ಸಂದು ಚೂರು ಲೇಟ್ ಮಲ್ತ, ಗಂಟೆ ಪತ್ತೊಂಜ ಒಂದು ಬತ್ತುಂಡು. ಬರ್ಸಿಜ್ಜಿನ ಬೇಗ ಪೋದು ಬರಡುಂದು ಎಣ್ಣೆಂದಿತ್ತ ಬಂಡ. ಕಾರ್ಲ ಪೂರ ಪೋದು ಬನ್ನಗ ಮೀನು ಪೂರ ಉಂಡ, ಇಂಚಿನ ಪೂರ ಮೀನು ಉಂಡು ಒಂದು ಪೂರ ತೂವೊಂದು ಬರಡು ಒಂದು ಲೆಕ್ಕ ಪಾಡೊಂದಿತ್ತ. ಇಂದು ಲೆಕ್ಕ ತತ್ತನ ನಂಗೆ ಗೊತ್ತಿದ್ದಿತ್ತೆ. ಬರ್ಸ ಕಡಿಮೆ ಒಂದಿಜ್ಜಿ, ಬರೊಂದೇ ಉಂಡು. ಇತ್ತೆ ಕೊಡೆ ಪಾತೊಂದು ಪಿದಯಿ ವೀಡಿಯೋ ಮಲ್ತೊಂದುಲ್ಲೆ. ಕ್ಲೀನ್ ತೋಜಿ ಬಂಡು ವೀಡಿಯೋ ಮಲ್ಪರೆ ಆಪುಂಡ? ಇಪ್ಪದ ವೀಡಿಯೋ ಮಲ್ಪೆ ಇಜ್ಜಿ ನಿಜ್ಜಿ ನಾಲಿಜ್ಜಿ. ಡ್ರಾಪ್ಸ್ ಪಾಡ್ದಾಂಡು ಮಗ. ಡ್ರಾಪ್ಸ್ ಪಾಡ್ದಾಂಡ. ಇನಿ ಪೋಲಿಯೋ ಡ್ರಾಪ್ಸ್ ಬಾರ ಇತ್ತುಂಡು. ಅಂಚ ಬನ್ನಗ ಮೀನು ಕೊನಕಂದು ಮೀನು ಕೊನರ ಪೋಯ. ನೆತ್ತ ಇತ್ತೆ ಇನಿ ತವ ಫ್ರೈ ಮಲ್ಪೊಡು. ತವ ಫ್ರೈ ಪನ್ಪುನಂಡ ಪೊಡಿ ಪತ ರೆಡಿಮೇಡಿ. ಇಲ್ಲಡೆ ಪೊಡಿ ಮಲ್ಪುನಲ ತೋಜಾವಡಂಡ ಪಲ್ಲೆ ಗೈಸ್. ಇಲ್ಲಡ್ಲ ರೆಡಿ ಮಲ್ತ್ ತೋಜಾರ ಆಪುಂಡು ಮೀನು ಫ್ರೈ ಮಲ್ಪುನ ಮಸಾಲ. ದಾಲ ಬಂಗ ಇಜ್ಜಿ ಪುಲಿ ಎತ್ತುತ್ತು. ಮಲ್ಲ ಮಲ್ಲ ಮೀನು ಉಂಡು. ಹಾ ಹಾ, ಸೂಪರ್ ಮೀನು. ಎನ್ನ ಮಗ ಕೊಂಚ ಬಾರಿ ಖುಷಿ ಆತುಂಡ. ರಡ್ಡ್ ಎಚ್ಚ ಪಾಡ್ದೆರ್ ಪಂಡ ಡೈಲಿ ಎಂಕ್ಲ ಅಲ್ಪರ್ದೆ ಕೊನಪುನ ಮೀನು ಪೂರ ಐನಲ ಬೋಡಂಡ. ಉಂದು ನೆಕ್ ಪೂರ ಖಾರ ಒಂತ ಕಡಿಮೆಗೆ, ಜಾಸ್ತಿ ಆತು, ಖಾರ ಕಡಿಮೆ. ನೆತ್ತ ಬಂಗ ಇಜ್ಜಿ, ಸಿಪ್ಪೆ ದೆಪ್ಪರ ಸುಲಭ ಉಂಡು. ಇನಿ ಫ್ರೈ ಮಾತ್ರ ಮಲ್ಪುನ. ಮತ್ತೆ ಒಂತೆ ಎಲ್ಲೆಗ್ ದೀಪುನ, ಎಲ್ಲೆ ಕಜಿಪು ಮಲ್ಪರ ಆಪುಂಡು ಪಂಡುದು. ಒಂಜಿ ದಿನ ಮುಗಿತುಂಡೆ ಮನದನಿಗೆ ಆಸೆ ಆಪುಂಡು. ಇಂದೊಂಜಿ ನೈಟ್ ಫ್ರೈ ಮೀನು ಇಪ್ಪುನಂಡಲ ಆಯ್ಕೆದ ವನಸಾತು. ಉಂದು ನೈಟ್ ಒಂಜಿ ಫ್ರೈ ಇತ್ತುಂಡ ವನಸುಗ್ ಸೂಪರ್ ಅದು. ವನಸುಲ ಆಪುಂಡು, ಸೂಪರ್ ಅದು. ವನಸುಲ ಸೇರುಂಡು. ಬೊಕ್ಕ ಮೀನು ಉಂಡತ್ತಂದು ತನ್ನಾತೆಗ್ ಬಡವಲ ಆಪುಂಡು, ಜೀರ್ಣ ಅದು ಬಡವಲ ಆಪುಂಡು. ಅಂಚದು ಟ್ಯಾನ್ ಟಡಾ. ಮೀನು ಏತ್ ಮಲ್ಲುಂಡು. ಬಲೆ ಪೋಯಿ ರಿಪೇರಿ ಅನ್ಪಗ. ಬಿಡು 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 ಬಿಡು. ಏ ಇಂಚ ಮಂಡೆ ದೆಪ್ಪೊಡು, ಕಟ್ ಮಲ್ತು ಸೈಡ್ ಇಂಚ. ಬೊಕ್ಕ ಮಂಡೆನ್ ದಕ್ಕರಲ್ಲಿ ಕೋಳು ರಿಯಡು ಪಟ್ಟ ಕಟ್ಟು ದೆಂಜಿಲಾತ. ಅಪ್ಪು ನೀರು ಬಂದಾಗ ಮಗ ಬೆಂಕಿ ಹಾಕಿ ಬಾಬಾ. ನೀರು ಬಂದ ಹೋಗಿ ಇಂಚ ಬರ್ತದೆ ಇಂಚ. ಈ ಅಂಗ್ಲ ಮೀನು ರಿಪೇರಿ ಅನ್ಪಾಟಿಗೆ ದಾಯ್ಜೆ. ಈ ಜೋಕು ಬಾಲೆ ಪುಚ್ಚೆ ರಡ್ಡುಲ್ಲ. ಒಂಜಿ ಬೊಗ್ಗಿ ಅವಳು ಜೋರ ಅಂತಂದುಲ್ಲ ಇಂಕ್. ಏಯ್ ಅಪ್ಪ. ಬರುದಾ ಈತ ಉಂಡುಂಡು ದೀ ತುಲಿ ಇಂಚಿನ ಅಪ್ಪನ ಗೊತ್ತಾಗ್ತದೆ. ಯಬ್ಬ ಹೋ ಹೋ ಹೋ, ಮೀನು ರಿಪೇರಿ ಮಲ್ಪಡಂಡ ಏತು ಬಂಗ ಬರಡಪ್ಪ. ಮೀನು ತೂದು ಆಸೆ ಆನೆ. ಆಯನತೆ ಎನ್ನ ಮಗನಂಜಿತ್ತೆ ಬೊಗ್ಗಿಗೆ ಒಂಜಿ ಕಟ್ಟಬಾರ್ದೆ. ಆಯನ್ ಕೊರಮ್ಮ ಅಂದು ವರ್ಷ ಬಂದಿರುವಾಗ್ಲಿ. ಈ ಆಡಿಟ್ ಹೋಯ್ತು. ಅಪ್ಪು ನಂಗೆ ದಾದಯ. ಅಪ್ಪು ದುಮ್ಮಿ ಬರ್ಚಿಯಾ ಅಪ್ಪು ನಾಯಿ ಜಂಗ್ಲ. ಈ ನಾಯಿ ಗಲಾಟೆ ಒಂಜಿ ತಿಂತುನ ಗಲಾಟೆ. ಎನ್ನ ಪು ನಾಯಿ ಕೂರಮ್ಮ ಅಂದು ಸೈಡ್ ಕಟ್ ಮಂತಂಗೆ. ಫಸ್ಟ್ ಕಟ್ ಮಲ್ಪಂದು ಇರ್ತೇನೆ. ಒಂದು ಸೈಡ್ ಲಾಯ್ಕ್ ಬರ್ತದೆ. ಒಂಜಿ ಕೊಟ್ಟು ಪುಚ್ಚಲ್ಲ ರಾಮಾಯಣ ಯಾಕಂದ್ರೆ ಒಟ್ಟು ಮೂಡ್ದು ಆಡುದಿಲ್ಲ ಇದೆಲ್ಲ. ಏಯ್ ಓಯ್ ಮಾರ, ನೀವು ವೀಡಿಯೋ ಅಲ್ತ ಮನಿ ನಿಜ ಮಾರ. ಈ ಜನ ಕೆಮರಾಮನ್ ಅಂಬಿ. ನಾನು ಆ ಸೈಡ್ ಈ ಸೈಡ್ ಕಟ್ ಮಲ್ತೊಂದು, ಕಟ್ ಮಲ್ತೊಂದು. ಫಸ್ಟಿಗೆ ಕಟ್ ಮಲ್ತೊಂಜಿ. ಏಯ್ ಈ ಕುಚ್ಚಲ್ ಒಂಜಿ ಕೊಡ್ಡು. ಎಂಚಿನೆಯ ಅಂಚೆ ಲಾಯ್ಕ್ ಬತ್ತು ನಿಲ್ಸಿದ ದಾದಾಂಡು ಕೊಯ್ತು ಅಪ್ಪ ಬಾರ್ದಿತ್ತೀನಿ ಪದೇರೆ ಈತ್ ಬಂಗ ಅತ್ತೆ ದೆಪ್ಪನುಂಡು ಒಂದು ಸೈಡ್ದು ಒಂದು ಸೈಡ್ ಒಂದು ಸೈಡ್ ಲಾಯ್ಕ್ ಆಂಡು ಇನ್ ಸೈಡ್ ತಾನೆ ಬಂಗಾಯಿನಿ ನಂಗೆ ನಂಗು ತಪ್ಪಲು ತಾನೇ ಇರಬೇಕು ನಿಂತು ಕಾಯಿ ಬಬ್ಬ ಒಂದೇ ಪೊರ್ಲು ಹಾಂ ಆಂಡು ಇದ್ಲಿ ಕ್ಲೀನ್ ಅಂತ ಒಂದು ರಪ್ಪರ ಒಂದು ಸೈಡ್ ಲಾಯ್ಕ್ ಬತ್ತುಂಡು ಒಂದು ಸೈಡ್ ಬಾರಿ ಬಂಗಾಂಡು ಒಂದು ಸೈಡ್ ಇನ್ ಸೈಡ್ ಕಟ್ ಮಂತುಂಡು ಜನ ಇಂಚ ತವ ಫ್ರೈ ಅನ್ಪುಡಿ ಕಟ್ ಮಂತ್ಲ ತವ ಫ್ರೈ ಅನ್ಪುಡಿ ಈತ ಮಲ್ಲ ತವ ಒಲ್ತ್ಕೊನಪ್ಪ ನೆಲೆ ನೆಲೆ ಉಂಡು ಉಂಡು ಬಾರಿ ಶೋಕ್ ಆಪುಂಡು ನಂಗ್ ಕೈತ್ತುಂಡ ಹಣಸು ಕಟ್ ಮಲ್ತುಂಡು ಮಾಸನೆ ಜೋಕ್ಲಿ ಇಬ್ಬರ ಲಾಯ್ಕುಂದು ಮೀನು ಆತ ಮುಳ್ಳಿಜ್ಜಿ ಮೀನು ಮಾತ್ರ ಮಲಮಲ್ಲ ನನ್ನ ಮಗನ ಒಂಜಿ ಗಲ್ಲಟ್ಟೆ ನಾಯಿ ಕೂರ್ಲಮ್ಮ ನಾಯಿ ಕೂರ್ಲೆ ಮಂಡೆಂದು ಮುಳ್ಳಿಜ್ಜು ಬಾಬಾ ಒಂಜಿ ಕೊಟ್ಟು ಪುಚ್ಚಿಲೆನ ಗಲಟ್ಟೆ ನೀರು ಬೇರೆ ಅವೇನು ಪೂರ ಬಾದ್ಯಾರ ಇಜ್ಜಿ ಪಾಡ್ದು ಉಂಡು ಮುಲು ಮಾಮಿ ನಂಜಿ ಡೆಂಜಿ ದೀಪೆಂದು ಗಲಾಟೆ ಮೂಜ ಮೂಜಿ ಅಂಚಿನ ಬೊಗ್ಗಿನ ಗಲಾಟೆ ಒಂದುಂಡಲು ಎಂಕೊರ್ಲೆ ಎಂಕೊರ್ಲೆ ಬೊಗ್ಗಿ ಗಲಾಟೆ ಅಂತ ಒಂದು ಒಂಜಿ ಕೊಟ್ಟು ಪುಚ್ಚಿಲ್ಲನ ಯಾನ್ ತಿನ್ಪೆ ಅಂತ ತಿಂತೀನಿ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಬೋಡು ಅಂಚನೆ ಒಂತೆ ಮಂಜಲ್ ಬಾರ್ದೆ ಅಂಚೆ ಮೀಂದ ಫ್ರೈ ತ ಪೊಡಿ ಕೊನದೆ ರೆಡಿಮೇಡಿ ನಿತ್ಯ ಪೂರ ಪಾಡ್ ಮಿಕ್ಸ್ ಮಲ್ಪೊಡು ಮುಳು ರಿಪೇರಿ ಮಲ್ತೆಲ್ಲ ಕೊನತೀತೆ ಲಿಂಚ ಆಂಡ್ ರಿಪೇರಿ ಮಲ್ತಾನಾಗ ಒಂದು ತೋಪುಡು ಇತ್ತು ಮಿಕ್ಸ್ ಮಲ್ತೆ ರೆಡಿ ಮಲ್ತಿ ಯೋಡು ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಮಾಡಿ ಇದು ಪೊಡಿ ಪಾಡಗ ಮೀನು ಫ್ರೈ ಐತಾ ಚೂರು ನೀರು ಪಾಡ್ರಿತ್ತು ಮಿಕ್ಸ್ ಮಾಡ್ತಾನೆ ದಮ್ಮುಡು ಉಂಟು ದಮ್ಮುಡು ಇದೊಂದು ನೀರು ಬಾರ್ದು ಮಿಕ್ಸ್ ಮಾಡ್ತಾನೆ ನೋಡಿ ಮುಂದೆ ಅರ್ಧ ಕಟ್ಟು ಏನಲ್ಲ ಹಾಕ್ತೀನಿ ಅರ್ಧ ಕಟ್ಟು ತಿಂತೀನಿ ಪಪ್ಪುನ ಬೇಲೆ ಪೋಡು ಮಿಕ್ಸ್ ಮಾಡ್ತೀನಿ ಮಿಕ್ಸ್ ಮಾಡ್ತೇವೆ ನಾವು ಅಕ್ಕಿ ಪಾಂಡವ ತೋಲ್ ಜೊತೆ ಚಿನ್ನ ತಾರ ಉಂಟು ತಾರ ನೀನು ಅನ್ಪೂರ್ಚಾ ಹ್ಞೂ ನಂಗೆ ಮೀನು ಫ್ರೈ ಇಂತ ನಂಬೆ ಬಾಬಾ ಲಾಯ್ಕ್ ಮತ್ತು ಮ್ಯಾರಿನೇಟ್ ಮಲ್ಪೊಡು ಒಂದೊಂದು ಕಟ್ಟು ಮಾಡ್ತಾರೆ ಹ್ಞೂ ಜಾಸ್ತಿ ಆಗ್ಬಿಡೋದು ನೀರು ಬಂಡರ್ಬೇಕು ಒಂದು ಅರ್ಧ ಗಂಟೆ ಯಾವುದಿಂದು ಅವಾತ ಎಡ್ಡಿಜ್ಜಿ ನೀರ್ಲಿ ಬಜೆ ನಮ್ಮ ಇಲ್ಲಡ ಮಂತಲಕ ಬರೇಕ್ಲ ಮಿಕ್ಸ್ ಅಂತ ಒಂಜಿ ಅರ್ಧ ಗಂಟೆ ಬಿಡು ರೆಸ್ಟ್ ಆರ್ ಫ್ರಿಜ್ ಮಿನಿ ದಿಯೋಲಿ ಒಂಚೂರು ಪಿದಾಯಿ ಫ್ರಿಜ್ ಇಜ್ಜಿಂದ ಪಿದೆ ದಿನ ಬರ್ಸೋದಕ್ಕೆ ಚಂಡಿ ಇದೇ ಬೇಡ ಅಂಚೆ ಹತ್ತು ಪೂರ ಫ್ರೈ ಮಲ್ತಿ ಬೊಕ್ಕ ಕೊಜಕ ವೇಂಚ ಬರ್ತದೆ ಉಂಡ ಬಟ್ಟೆ ಬರ್ಸ ಒಂದುಂಡು ಬರ್ಸ ಗಾಳಿ ಏನಂದೆ ಗೊತ್ತಿದೆ ಬಯ್ಯಾನ ಸ್ಟಾರ್ಟ್ ಗಂಟೆ ಏಳ ಒಂದು ಗೊತ್ತುಂಟು ಆಂಡಲ್ಲ ಬರ್ಸ ಒಂದುಂಡು ತವ ಫ್ರೈ ರೆಡಿ ಆಂಡ್ ಗೈಸುಲಿ ತವ ಫ್ರೈ ರೆಡಿ ಆಂಡ್ ಇಂಚ ಬತ್ತುಂಡು.